ಹಾಯ್ ಲವ್ ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಸೊ ಈ ವಿಡಿಯೋ ಬರೋಡ್ದು ಒಂಜೋರು ಸ್ಕೈತ ವಿಡಿಯೋ ತಿಯಾರ್ನಿಕಲು ಮಸ್ತ್ ಮುಗಾಲ ಆತಂಡು ಅಂಚ ಅದು ಇತ್ತೆ ಲಕ್ಕಿನ್ಯಾನ್ ಒಂಜಿ ನಾಲ ರ್ಯಾಂಡ್ ಬಯ್ಯದ ಒಂಜಿ ಲಾಗ್ ಮಲ್ಪುಗ ಬಂದು ಕುದೋನಿಯೆ ಮತ್ತೆ ಸದ್ಯಗು ಅಮ್ಮನಗಳು ಪೂರ ಒಂಜಿ ಬಯ್ಯದ ಕ್ಲೀನಿಂಗ್ ಕುಲ್ದೇರು ಅಂಚ ಅದು. ಸೊ ಒಂಜಿ ದಾಕಿ ಬೆಟ್ಟಿಗೆ ಅಕಲಿಗೆ ಒಂಜಿತ್ತೆ ಚಾ ಓಡು ಚಾ ಮಂತದ ಕೊಂಚ ಪೇರ್ದಿದ್ದು ಅಲ್ಲಿ ಬುಕ್ಕ ಅಮ್ಮ ಒಂಜಿ ಚಿಕನ್ ಸುಕ್ಕ ರೆಸಿಪಿ ನಿಕ್ಲೆಗೋಸ್ಕರ ಪನ್ಪೇರು ಪಂದಿತ್ತೇರಿನಿ ಅವೆಲ್ಲ ನಾನು ತೋಜಾವೆ ಒಂಜಿ ಬಯ್ಯದ ರುಟೀನ್ ಸ್ಟಾರ್ಟ್ ಮನ್ಪೆ ಗಾಯ್ಸ್. ಕೋರಿ ಸುಕ್ಕದ ರೆಸಿಪಿ ಆಯ್ನಾತು ಬೇಗ ಇತ್ತೆ ಬರ್ಕೊಂಡು ನಾನು ಬೇಗ ಬೇಗ ಫಾಸ್ಟ್ ಫಾರ್ವರ್ಡ್ ಬಂದು ತೋಜಾವೆ ನಿಕ್ಲೆಗೆ. ಸೊ ಸ್ಟಾರ್ಟ್ ಮಾಡ್ಬೇಕತ್ತೆ. ಓಕೆ ಗಾಯ್ಸ್, ತುಲೆ ಮೂಲು ಇಂಕಲ್ನ ಪ್ರಜ್ಞಾಕ್ಕೇರಿ ಪಾತುಂಡಲ್ಲ ಆಡ್ತೊಂದು ಒರೆಸೊಂದು ಬರಪ್ಪೇರು ಅಂಚೆನೇನಿಲ್ಲ ಒರೆಸೊಂದುಲ್ಲೇರು ತುಲೆ ಯಾರು ಮೋನೇನೆ ತೋಜಾವುಜೇರು ಮಾರಿ ವ್ಲಾಗ್ಗೆ ದಾದ ವಿಷಯ ಅಂದಿಂಕ್ಲೆ ಗೊತ್ತುಜಿ ಈ ಅಂದು ಕಣ್ಣು ಕೂಡ ಒಂದುಂಡು ಅಲೆಗೆ. ಸೊ ಅಂಚಾಲೊಂಜಿ ರಪ್ಪ ಒರೆಸಡು ನೆಕ್ಸ್ಟ್ ಗಿತಕ್ಕ ಓದ್ಲೇರು ಗೊತ್ತುಜಿ. ಪ್ರಜ್ಞೆಂಗಲ್ ಒಂಜಿ ಲವ್ ಬರ್ಡ್ಸ್ ದ ಫ್ಯಾಮಿಲಿಗೆ ಒಂಜಿ ಹಾಯ್ ಮನ್ಪುತುಕ ಬೃತಿ ಬಾಬಾ ಕುಲ್ದೇರು ತುಲೆ ಬಾಬಾ ದಾದೆ ಚೋಚಿಗೆ ಬರ್ತೀನಿ ಅಂದೆ ಮನೋ ಅಣ್ಣ ಗೊಬ್ಬಿಯಾರೆ ಶಾಕಾತುಜೆ ಇರು ಶಾಲೆ ಪೋಯಾರೇನಿ. ಮನ್ವಿತ್ ಕುಮಾರಿಗೆ ಟ್ಯೂಷನ್ ಉಂಡು ತುಲೆ ಅವನಂತೋಂದೆ ಮನ್ವಿತ್ ಅಂಚ ಭಾರಿ ಶೋಕದ ನಮ್ಮದ ಸುಗಂಧಿ ಪೂ ತುಲೆ ಒಂದು ವಯವಯಾನಗ ಅರಳುನುಂದು ಭಾರಿ ಶೋಕದ ಪೂ ಪತ್ತೊಂಬರೊಂದು ಗೀತಕ್ಕ ಓನಪ್ಪ ಮಾವಿಷಿಗಂಧ ದಾದ ಪುಡ್ಗೆ ಚಕ್ರ ಬಿಡಿ ಏನ್ ಚಕ್ರ ಬಿಡು ಗಾಯಸ್ ನಕುಲ್ ನೆರಿಯಡ ಸ್ವೀಟ್ ತಿಂದ ನೆರ್ಪೇರು ನೆರ್ಪರಿಗೇನ್ಲಿ ಸ್ವೀಟ್ ತಿಂದ ನೆರ್ಪರಿಗೇನ್ಲಿ ನೆರ್ಪರ್ಗೆ ನಾಚನ ಬರ್ ಚಾಂದ್ ನೆರ್ಪರು ತಗುಲು ಬೋಡೆ ಚೂರೆ ಗಾಯಸ್ ಎಂಗಲ್ಲ ಬಾಲೆಗ್ ಒಂಜಿ ಸಕ್ಕರೆ ಬೋಡ್ಗೆ ಅದಕ್ಕೋಸ್ಕರ ಚಾಮನ್ನ ಗೇಪನ ನಾಡು ಬರ್ಪೋಲ ಅಲ್ಲಿ ಸಕ್ಕರೆನು ಎಂತ ಶೋಕುಂಟು ಚಕ್ಕರೆ ಸರಿಗೆ ಇಷ್ಟನೇ ಚಕ್ಕರೆ ಬಂಡ ಕೂಲಿ ಪೂರ ಬೋಪುಣ ಅಂದಿತ್ತೆ ಎಂಗಲ್ಲ ಟ್ಯೂಷನ್ ಇತ್ತೆ ಸ್ಟಾರ್ಟ್ ಆಂಡ್ ಇತ್ತೆ ಸದ್ಯ ಎಂಗಲ್ಲ ಟೀಚರ್ಗೆ ಒಂಜೇ ಸ್ಟೂಡೆಂಟ್ ಉಪ್ಪುನು ಅದೇ ಮುಲ್ಪದ ಕುಲಿ ಎರಡಲ್ಲ ಕೊಲಕಾಡಿ ಇತ್ತರ್ಡ ಎಂಗಲ್ಲ ಪ್ರಜ್ಞಕ್ಕ ಟ್ಯೂಷನ್ ಕೊರ್ಪೇರು ಪ್ಲೀಸ್ ಕಾಂಟ್ಯಾಕ್ಟ್ ಹರ್ ಅದು. ಸೊ ಎರಗಂಡಲ ಟ್ಯೂಷನ್ ಇತ್ತೆಕ ಜೋಕ್ಲೆಗ್ ಮಸ್ತ್ ಜನಕ್ಕೆ ಅಪ್ಪಮ್ಮಗ ಈ ಸಿಲೆಬಸ್ ಪೂರ ಕಲ್ಪೋನ ಮಸ್ತ್ ಕಷ್ಟ ಅದು ನಮ್ಮ ಕೊಲಕಾಡಿ ಪಂಜಿನಾಡ್ಕದ ಏರಾಂಡಲ ಜೋಕ್ಲೇನ್ ಕಲ್ಪವನ ಕಷ್ಟ ಆದಿತ್ತಂಡ ಪ್ರಜ್ಞಾ ಅಕ್ಕ ಎಂಗಲ್ನ ಕೊರ್ಪೇರು ತೇಪಂಡಾರೆಗ್ ವರ್ಕ್ ಫ್ರಮ್ ಹೋಮ್ ಅಂಚದ್ದಲ್ಲ ಪ್ರಾಬ್ಲಮ್ ಇಜ್ಜಿ. ಸೊ ಇತ್ತೆ ಸದ್ಯೋಗ ಎಂಗಲ್ಲ ಮನ್ಮಿತ್ತೇರು ಉಲ್ಲೇರು ಅಲ್ತ ಪಕ್ಕ ಅವ್ಳು ಪ್ರತಿಭಾ ಉಂಡು ಓದುನೇ ಇಜ್ಜಿದ ಅಲ್ಲ ಪಕ್ಕಡೆ ಅಂಗನವಾಡಿ ಶಾಲೆ ಪೋಪಿಂದ ಎಂದ್ಕೇಂಡ ಕೊಡುತ್ತು ಸಾರ್ಡೊಂದು ಬರ್ರೆ ಅಲ್ತ ಪಕ್ಕ ಚುಕ್ಕಿ ಕೊರ್ಪೇರು ಮನ್ಪೇರ ತಮ್ಮೆ ಅಂಗನವಾಡಿ ಶಾಲೆ ಪೋಪಿನ ಐಕೆನೆ ದ್ಯಾಗ್ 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 ಉಂಡ್ರೆನಾ ಕುಡ್ತು ಸಾರು ಕುಡಿಸಾರು ಉಂಡ್ರೆನೆ ಬಕ್ಕ ಅದಾದ ಕೊರ್ಪೇರವಳು ಚಟ್ನಿ ಗಜ್ಜಿ ಮನ್ಪೇರೆ ಬಕ್ಕ ಬೈತೆ ಗಂಜಿ ಕುಡಿಸಾರು ದಾದ ಹಾಪುಂಡು ಗ್ಲಾಸ್ಟಿಕ್ ಹಾಪುಂಡು ಕುಡಿಸಾರು ಗ್ಲಾಸ್ಟಿಕ್ ಮಾರಿ ಗ್ಲಾಸ್ಟಿಕ್ ಆತು ನೀರಿಗೆ ಮುಂದೆ ಇತ್ತೆ ಮಣ್ಣನ್ನ ಓದರುಂಡ ತಿರಗಿಜ್ಜೆ ಹೋದರೆ ಎಂಗಿನ ಹೋದರೆ ಎಂಗಿನುಂಡಿಯೇ ಓದೋದರುಂಡಿಯೇ ಸಿತ್ತ ಅಮ್ಮ ಕೋರಿ ಕಚ್ಚಿಪ್ಪು ಪೂರ ರೆಡಿ ಮಂತೊಂದುಲ್ಲೇರೆ ಅಂಡ್ ಆರ್ ಪೂರ ರೆಡಿ ಮಂತ ಏನೇ ತೋಜಾವೆ ಇಲ್ಲ ಒಂಜಿ ಕೋರಿಗೆ ಜ್ವರ ಬೈದುಂಡು ಅಂಚಾದ ಅರ್ದು ಕೊರ್ರೆಂಡು ಅಂಚಾದ ಎನ್ನ ಮೆಗ್ಗೆನ ರಂದಿಯೆ ಎನ್ನ ಮೆಗ್ಗೆನ್ ರಂದಿಯೆ ಅಲ್ಲಿ ಮಂಗಲಕ ಮಲ್ತೊಂದುಲ್ಲೆ ಆ ಚಿಪ್ಸನ್ ಪಾತಂದು ಇಂಕೊಂದು ತುಂಡು ಚಿಪ್ಸ್ಲ ಕೊರ್ಪುಜೆ ಕೋರಿಗೆ ಅಮ್ಮ ಮರ್ದು ಕೊರ್ಪೇರ್ಗೆ ಒಂದು ತೂವೋಡು ಎಂಚ ಕೋರಿನ ಪಾತದ ಮರ್ದು ಕೊರ್ಪೇರ್ ಪಂದು. ಗಾಯಸ್ ಇತ್ತೆ ತುಲೆ ಕೋರಿಗೆ ಮರ್ದು ಕೊರ್ದಿತ್ತೆ ಬುಡಿಯೇ ಗೂಡ್ದುಲೈ ಗಾಯ್ಸ್ ಇತ್ತೆ ಅಮ್ಮ ಒಂಜಿ ಕೋರಿ ಸುಕ್ಕ ಅನ್ನತೆಮ್ಮ ಕೋರಿ ಸುಕ್ಕ ಮನ್ಪೇರು. ಸೊ ಕೋರಿ ಸುಕ್ಕ ಮನ್ನ ರೆಸಿಪಿನ ಒಂಜಿ ರಪ ತೂಕ ಅವ್ರ ದಾದ ಮಾತ ಪಾಡುವೇರು ಬಾಳ ಶೋಕ ಆಪುಂಡು ಮಾತ್ರ ಅರ್ನ ಕಜ್ಪು ತೂದು ನಿಕುಲ್ಲ ಮಲ್ಪುಲೆ ಇಲ್ಲಾಡು ಆಕ್ಚುಲಿ ಮಾತೆರ್ಲ ಗೊತ್ತಿತ್ತು ನನಗೆ ಕೋರಿ ಸುಕ್ಕ ಇತ್ತ
ಒಂದೊಂಜಿ ಚೂರು ಡಿಫ್ರೆಂಟ್ ಆದುಂಡು ಕೋರಿ ಸುಕ್ಕ ಮನ್ಪು ನೆಂಚ ಪಂದ್ ಗಾಯ್ಸ್ ಅಂತುಲೆ ಸುರು 4 ಅಮ್ಮ ನೀರುಳ್ಳಿ ಬೋಡ್ ಪಂಡೇರಿ 7 kg ಕೋರಿ ಅಮ್ಮ ಒಂಜಿ ಎಡ್ಮನದು ಕೋರಿ ಉಂಡು ಉಪ್ಪಡು ಒಂಜಿ 4 ಉಂಡು ಕೋರಿ ಐಕಿತ್ತೆ 4 ನೀರುಳ್ಳಿ ಮೂಡ್ದುಂಡು ಅದ್ ಬೊಕ್ಕ ಒಂಜಿ ಇಡೀ ಬೆಳ್ಳುಳ್ಳಿ ಉಂಡತೆ ಅವು ಬೊಕ್ಕ ಒಂಜಿ ರಡ್ಡ್ ಕರಿಬೇವು ಏತ್ ಒಂಜಿ ಅರ್ಧ ಇಂಚದಾತ್ ಶುಂಠಿ ಅಲ್ತ ಬೊಕ ಒಂಜಿ ಮುಂಚೆ ಎದ್ದು ತೊಂದರೆ ಖಾರ ಅಂದಿಂಗ್ಲಿ ಖಾರ ಒಂಚೂರು ಕಮ್ಮಿ ಇತ್ತೆ ಈತಿತ್ತು ಪಂಡ ಏತಿತ್ತು ಈತಿತ್ತು ಪಂಡ 2 ಚಮಚ ಒಂಚೂರು ಕೋರದ ಮಸಾಲ ಪಾಡುವಾರು ಇತ್ತೆ ಕೊತ್ತಂಬರಿ ಎತ್ತು ಚಮಚ ಪಾಡ್ದಾರೆ 3 ಚಮಚ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ 2 ಚಮಚ ಜೀರಿಗೆ ಅಲ್ತ ಬೊಕ್ಕ ಚೂರ್ ಮೆತ್ತೆ ಅಲ್ತ ಬೊಕ್ಕ ಚೂರ್ ಸಾಸಮಿ ಬೇರೆ ಶುಂಠಿ ಒಂದೇನು ಪೂರ ಎಣ್ಣೆ ಪಾಡ್ದು ಫ್ರೈ ಮನ್ಪೊಡು ಫ್ರೈ ಮಂತದ್ದು ಬರಿಕ್ ದೀದು ನೆಕ್ಸ್ಟ್ ಮುಡ್ದುಲೆ ಅಮ್ಮ ತಾರಾಯಿ ಅರ್ಧ ಗಡಿ ತುಲೆ ಒಂದು ತಾರಾಯಿ ಅರ್ಧ ಗಡಿ ಆಯ್ತಮ್ಮ ಅರ್ಧ ಗಡಿ ತಾರಾಯಿಗೆ ಒಂಚೂರು ಮಂಜುಳದ ಪುಡಿ ಪಾಡ್ದು ಒಂಚೂರು ಫ್ರೈ ಮಲ್ತೀತೇರು ಸೊ ಒಂದೇನು ಮಾತು ನನ್ನ ಕಡೆ ರಂಡು ಅಲ್ತ ಬೊಕ್ಕ ಮೂಲು ಒಂಚೂರು ಕೋರಿ ಸುಕ್ಕ ಮಸಾಲ ಮಲ್ತಿತ್ತಾನೆ ಇಲ್ಲಾಡು ಸೊ ಮಲ್ತಿತ್ತಿನೇ ಉಂಡು ಒಂಚೂರು ಕಮ್ಮಿ ಅಂಡ ಪಾಡ್ರೆ ನೆಕ್ ಸುಕ್ಕ ಮಸಾಲಗಳ ಸೇಮ್ ಆತೀರ ಅವು ಕೊತ್ತಂಬರಿ ಸೇಮ್ ಇತ್ತು ಪಂಡಿರತ್ತೆ ಮಸಾಲ ಅವು ಒಂಚೂರು ಎಕ್ಸ್ಟ್ರಾ ಒರಿದಂಡು ಅವೇನು ಒಂಚೂರು ಪಾಡ್ರೆ ಸೊ ಈತ್ ಇಂಗ್ರೀಡಿಯೆಂಟ್ಸ್ ಬೋಡು ಕೋರಿ ಉಂಡುತ್ತಲೆ ಒಂಜಿ ಎಡ್ಮನೋದುಂಡು ಸೊ ಒಂಚೂರು ಚರ್ಮ ಗಿರ್ಮ ಪುರ ತೆತ್ತದು ಒಂಜಿ 4 ದಾವು ಚಾ ನೆಕ್ಸ್ಟ್ ಇತ್ತೆ ನಮ್ಮ ರಬ್ಬರ ಪೊಂಜಿ ಕಚಪ್ ಮನ್ಪುಗ ಓಕೆ ನಾನು ಇತ್ತಂಜಿ ಒಂದೇನು ಪೂರ ಗ್ರೇವಿ ಅವಡತೆ ಅದಕ್ಕೋಸ್ಕರ ಪೂರ ಕಡೆ ಪಾಡ್ಗ ಅಂಡಮ್ಮ ಒಂದು ನೀರುಳ್ಳಿ ಫ್ರೈ ಮಂತದ ಇರ್ ಕಡೆ ಬಿಜಾರೆ ಓ ತುಲೆ ಮಗಲ್ ಬಂದು ಕೊರಡುತ್ತೆ ಅಪ್ಪೆಗೆ ಅದೇ ಸೊ ಐಡ್ ತುಂಬಿತ್ತೆ ಅವೇನಿತ್ತೆ ಪಾಡಿಯೇರು ಅವಳು ಕಡೆಯರು ಅಂದು ಮುಂಚೆ ಸಾಮಾನು ತೋಜ ಇರತ್ತೆ ಅವಿತ್ತೆ ಪಾಡಿಯೇರು ನೆಕ್ಸ್ಟ್ ಇತ್ತೆ ನಮ್ಮ ಒಂಚೂರು ನೀರುಳ್ಳಿನ ಫ್ರೈ ಮನ್ಪೊಡ ಹಾಕೊಂಡು ಈ ಎಡೆ ಮುಂಚೆ ಪುರ ಪಾಡ್ದು ಒಂಜಿ ಯಾರೊಂಜಿ ಮಸಾಲೆ ಮನ್ಪೇರು ತೂಕ ಆವುಲ ತುಲೆ ನೆಕ್ಕಿತ್ತೆ ಎಣ್ಣೆ ಪಾಡಿಯೇರು ಒಂತೆ ಆ ಎಣ್ಣೆ ಒಂಚೂರು ಬೆಚ್ಚ ಆವಡು ನೆಕ್ಸ್ಟ್ ಇತ್ತೆ ಚಕ್ಕೆ ಪಾಡೊಂದುಲ್ಲೇರು ಸೊ ತುಲೆ ಚಕ್ಕೆ ಅಲ್ತ ಬೊಕ್ಕ ಇರೆ ಅವ ಬೊಕ್ಕ ಪೂರ ಗರಂ ಮಸಾಲಾದ ಪ್ಯಾಕೆಟ್ ತಿಕ್ಕೊಂಡತೆ ಅವನ್ ಪೂರ ಪಾಡೋಡು ತುಲೆ ಪಾಡೊಂದಿಲ್ಲೇರ ಅಮ್ಮ ಈತಕ್ಕ ಜಾಯಿಕಾಯಿ ಪಂದು ಉಂಡತೆ ಗಾಯ ಸೈಟ್ ಅವು ಗ್ಯಾಸ್ಟ್ರಿಕ್ ಗೆಡ್ಡೆಗೆ ಗಾಯಸ್ ಒಂದು ಫುಲ್ ಫ್ರೈ ಮಂತೊನ್ಗ ನೆಕ್ಸ್ಟ್ ಬೆಳ್ಳುಳ್ಳಿ ತುಲೆ ಒಂದು ಇಡಿಕ ಪಾಡ್ದೆ ನೆಕ್ಸ್ಟ್ ನೀರುಳ್ಳಿ
ಗೈಸ್ ತುಯ್ಯಾರತೆ ಚಿಕನ್ ಸುಕ್ಕ ರೆಸಿಪಿ. ಸೊ ಯಾನ್ ಫಾಸ್ಟ್ ಫಾರ್ವರ್ಡ್ ಮಲ್ತದ್ದು ರಪ ತೋಜೆ ಒಂದೊಂಜಿ ನಮ್ಮನೊಂಜಿ ಸ್ಪೆಷಲ್ ಚಿಕನ್ ಸುಕ್ಕ ರೆಸಿಪಿ ನಿಕ್ಲೆ ಮಾತಾಡಿಗ್ಲಿ ಇಷ್ಟ ಆದುಪ್ಪುಂದು ಎನ್ನುವೆ ಅಂಡ ಒಂಚೂರು ಬೇಗ ತೋಜಾಯೆ ಜನ ಬೋರಿಂಗ್ ಆಪುಂಡು ಅದಕ್ಕೋಸ್ಕರ ರಪ ದಾದ ಮತ್ತು ಬೋರ್ಡ್ ಪಂದು ಕಡಿಪಿನ ಪುರ ಒಂತೆ ಫಾಸ್ಟ್ ತೋಜಾದು ಅವೇನು ಚಿಕನ್ ಸುಕ್ಕ ರೆಸಿಪಿ ನಡಿಗೆ ಹೆಣ್ಣು ಮಲ್ತೆ ಮೇನ್ ಆದ ನಿಕಲ್ನಟ್ಟು ಒಂಜಿ ವಿಷಯ ಶೇರ್ ಮಲ್ಪರೆ ಕುಲ್ದೆ ಈ 9 month ಪ್ರೆಗ್ನೆನ್ಸಿದ ಈ ಜರ್ನಿಡ್ ಫಸ್ಟ್ ಎನ್ನ ಲೇಬರ್ ಪೇನ್ದ ಬಗ್ಗೆ ನಿಕ್ಲಿದ ಶೇರ್ ಮನ್ಪೊಡೊಂದುಲ್ಲೆ. ಫಸ್ಟ್ ಲೇಬರ್ ಪೇನ್ ಬರ್ತೀನಿ ಚೌತಿದ ಬಯ್ಯ ಚೌತಿದಾನಿ ಮಲ್ದಿನ ವಿಡಿಯೋ ಎಂಡಿಂಗ್ ಮನ್ನಾಗ ಆಯ್ತಂತೆ ಎನ್ನ ಮೋನೆ ಪುರ ತೂದು 8 ಜನಕ್ಕೆ ಅಂದಾಜಾತನ ಇಜ್ಜ ಗೊತ್ತುಜ್ಜಿ ಮಸ್ತ್ ಸುಸ್ತಾದಿತ್ತಂಡು ಆ ದಿನನೇ ಬಯ್ಯ ಇಂಕ್ ಲೇಬರ್ ಪೇನ್ ಬರ್ತಂಡು. ಫಸ್ಟ್ ಒಂಜಿ ಪ್ರೆಗ್ನೆನ್ಸಿ ಆಯ್ನಡ್ದವರ ಎಂಕಲ ಗೊತ್ತುಜ್ಜಿ ವಿಷಯ ದಾದ ಪಂದ್ ಎಂಜಿನ ಅಂಕ್ಪೊಂಡು ಗೊತ್ತುಜ್ಜತೆ ಅದು ಎನ್ನ ಲೇಬರ್ ಪೇನ್ ಇಡು ಎಂಕ್ ಫಸ್ಟ್ ದಾದ ಅನ್ಪಂಡ ಈ ಬಂಜಿ ತಿರಿ ಬಂಜಿ ನಮ್ಮ ದೊರಿಲಕ ಫೀಲ್ ಆಪುಂಡು ಅಲ್ತ ಬೊಕ್ಕ ಗಡಿ ಯೂರಿನ್ ಪಾಸ್ ಆಪುಂಡು ಅಲ್ತ ಬೊಕ್ಕ ಮೋಷನ್ ಗಡಿ ಪೋರ ಶುರು ಆಪುಂಡು. ಈ ಒಂಜಿ ಸಿಂಪ್ಟಮ್ ಎಂಕ್ ಆದಿನ ಬಯ್ಯ ಬತ್ತಂಡು ಎಂಕ್ ಇಂಚ ಏಪಲ ಆದಿತ್ತುಜಿ ಒಂಜಿ ಈತ್ ಪ್ರೆಗ್ನೆನ್ಸಿದ 8 month ಮುಟ್ಟ ಆಂಡಲ ಹಿಂಗೆ ಇಂಚ ಆತಜಿ. ಸೊ ಹಿಂಗೆ ದಾದಾಂಡೆ ಎಂಕ್ ಎಣ್ಣೆ ಎಂಕ್ ಡೆಲಿವರಿ ಆಪುಂಡ ಅಂದು ಎಣ್ಣೆ ಅಂಚ ಬೇನೆ ತಡೆಯರ ಆಯ್ಜಿ. ಸೊ ತಡೆಯರ ಆಯ್ಜಿ ಪಂಡ ಅಂಚಿನ ಬೇನದ ಅಲ್ಲಜ್ಜಿ. ಸೊ ದಾದನ ಅವೊಂದುಂಡು ಅಂಚ ಪಂದ್ ಫಸ್ಟ್ಗೆ ಎಂಕ ಫೀಲ್ ಆಯ್ನಿ. ಸೊ ದಾದ ಮಂತ ಪಂಡ ಪೋಯ ಹಾಸ್ಪಿಟಲ್ಗೆ ಅಮ್ಮಗ್ಲ ಟೆನ್ಷನ್ ಆಂಡ್ ದಾದಪ್ಪ ಇಂಚ ಅವೊಂದುಂಡು ಪೋದು ಡಾಕ್ಟರ್ ಗರ್ಭಕೋಶ ಓಪನ್ ಆತನ ಅಂದ್ ಫಸ್ಟ್ಗೆ ಟೆಸ್ಟ್ ಮನ್ಪೇರು. ಸೊ ಗರ್ಭಕೋಶ ಟೆಸ್ಟ್ ಮನ್ನಾಗ ಗರ್ಭಕೋಶ ಬಾಯಿ ಬಿಡ್ತುಜಿ ಅಂಚ ಅದು ಆ ಟೈಮ್ಡ್ ಎಂಕ್ ಗೊತ್ತಾಂಡು ಗರ್ಭಕೋಶ ಬಾಯಿ ಬಿಡ್ತುಜಿಂದು. ಸೊ ನೆಕ್ಸ್ಟ್ ಎಂಕ್ ಒಂಜಿ ವಾರ ಬುಡ್ದು ಕೂಡ ಬಲೆ ಬಂತಿತ್ತೇರು. ಸೊ ತೂವೋಡು ನನ್ನ ದಾದ ಆಪುಣಂದು ಆ್ಯಕ್ಚುಲಿ ನಮಕ್ ಪೇಯ್ನ್ ಬನ್ನಾಗ ಅವ್ಳು ಪಂಡೇರು ನೀರು ಪೋಯ್ಲಾಕ ಆಪುಂಡು ಇಜಿಂಡ ಬ್ಲಡ್ ಪೋಪುಂಡು ಪಂದಿತ್ತೇರು. ಅದು ನನ್ನ ನೆಕ್ಸ್ಟ್ ತೂವೋಡು ಲೇಬರ್ ಪೇನ್ ಪಂದು ಒಂಜಿ ಆತಿನ ಒಂಜಿ ಘಟನೆ ನಿಕ್ಲೆಗ್ ಒಂಜಿ ನಿಕ್ಲ್ದ ಶೇರ್ ಮನ್ಪಗ ಬಂದು ಒಂಚೂರು ಪುಲಿಯ. ಸೊ ಒಂದಿತ್ತ ಎನ್ನ ಫಸ್ಟ್ ಲೇಬರ್ ಪೇನ್ ಎಂಕ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಂಡ್ ಆಯ್ತಾ ಎಂಚ ಒಪ್ಪುಂಡು ಪಂದು ಅದಕ್ಕೋಸ್ಕರ ಪನ್ನಿನಿ ಕಳ್ಳ ಯಾನು ಒಂದು ಮಸ್ತ್ ಜನ ಪ್ರೆಗ್ನೆಂಟ್ ನಕ್ಲು ವೀಡಿಯೋಸ್ ತೂ ಅಂತಾರೆ ಟಾಕ್ಲೆಗ್ಲು ಒಂಚೂರು ಹೆಲ್ಪ್ಫುಲ್ ಆದುಪ್ಪುಂಡು. ಸೊ ಅಂಚ ದಾದೇ ಈ 9 month ನಮ್ಮ ಜರ್ನಿಡ್ ಏಪ ನಮಕ್ ಬೇನೆ ಬರ್ಪುಂಡು ಪಂಡ್ರೆ ಚಾನ್ಸ್ ಏಪ ನಮಕ್ ಬೇನೆ ಬರ್ಪುಂಡು ಪಂದ್ ನಂಗೆ ಗೊತ್ತಿಪ್ಪುಜಿ ಏಪಲ ಬರ್ರೆಲ್ಲ ಚಾನ್ಸಸ್ ಉಂಡು. ಸೊ ಡಾಕ್ಟರ್ ಪಂತಿನ ಡೇಟ್ ದ ಟೈಮ್ಲ ಆವು ಇಜಿಂದ ಐಡ್ ದುಂಬುಲಾವು ದಪಂಡ ಒಂದು ಫಸ್ಟ್ ಪ್ರೆಗ್ನೆನ್ಸಿ ಅವ್ರದ್ದು ಹತ್ರ ಹೆಚ್ಚು ಜನ ತಕೇಂದೆ ಒಂದು 10-16 ದಿನ ದುಂಬೆ ಆಪುಂಡು ಕೆಲವರಿಗೆ ಅಂಚಾದು. ಸೊ ಎಂಕ್ ಡೇಟ್ ಏಪ ಕೊಡ್ತೇರು ಪಂಡ ಸೆಪ್ಟೆಂಬರ್ 23 ಕೊಡ್ತೇರು. ಸೊ ತೋಡು ಡಾಕ್ಟರ್ ಬನ್ನೆ ಡೇಟ್ಗೆ ಆಪುಂಡ ಹತ್ತು ಯಾನ್ ಎನ್ನಿದಿನ ಡೇಟ್ಗೆ ಆಪುಂಡ ಬಂದು. ಸೊ ಗಾಯ್ಸ್ ಒಂದು ಎನ್ನ ಒಂಜಿ 9 month ಪ್ರೆಗ್ನೆನ್ಸಿದು ಫಸ್ಟ್ ಬೈದಿನ ಲೇಬರ್ ಪೇನ್ದ ಬಗ್ಗೆ ನಿಕಲ್ನೊಟ್ಟಿಗೆ ಶೇರ್ ಮಾಡ್ತೀನಿ. ಸೊ ಗಾಯ್ಸ್ ಈ ಇನ್ನಿತ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಸೊ ಇಷ್ಟ ಆದಿತ್ತಂದ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಒಂಜಿ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ನಮ್ಮ ಇನ್ಸ್ಟಾಗ್ರಾಮ್ ಏರಾಂಡಲ ಇತ್ತನೆಟ ತೂದಿತ್ತು ಜಡ ತುಲೆ ಅವ್ಳು ಬರೋಂದುಂಡು ನಿಕ್ಲೆಗೆ ಅವ್ಳು ತಿರ್ತಿರು ಪಾಡುವ. ಸೊ ಎಂಕಲ್ನ ಇನ್ಸ್ಟಾಗ್ರಾಮ್ ಹೋಗ್ಬೋದು ಅವ್ಳು ಮೆಸೇಜ್ ಮನ್ಪ್ಲೆ ಕೆಲವರ ಯೂಟ್ಯೂಬ್ಡು ಕಮೆಂಟ್ಸ್ಗೆ ಎಂಕುಲು ರಿಪ್ಲೈ ಮಲ್ತಿತ್ತು ಜಡ ಅವ್ಳು ಇನ್ಸ್ಟಾಗ್ರಾಮ್ಡ್ ಎನಿ ಟೈಮ್ ನಿಕುಲು ಏಪ ಎಂಚಿನ ಮೆಸೇಜ್ ಮನ್ಪುವಾರ ಎಂಕುಲು ಆ ಟೈಮಿಗೆ ರಿಪ್ಲೈ ಕೊರ್ಪ. ಸೊ ಅಂಚಾದು ಬೇಜಾರು ಮನ್ಪೋಚಿ ಲೈಕ್ ರಿಪ್ಲೈ ಪಾಡ್ದಿಜಿಂದು ಇನ್ಸ್ಟಾಗ್ರಾಮ್ನ ಆಯ್ನಾತ್ತು ಫಾಲೋ ಮನ್ಪ್ಲೆ. ಸೊ ತೂಲೆ ಐಟಿ ವೀಡಿಯೋಸ್ ಬರೋಂದು ಪುಣ್ ನಿಕ್ಲೆಗೆ ಎಲ್ಲದಾದ ವೀಡಿಯೋ ಪಾಡುವ ಬಂದು ಆ ಇನ್ಸ್ಟಾಗ್ರಾಮ್ಡ್ ಎಂಕುಲು ಇನಿಯೇ ಪಾಡುವ. ಸೊ ಅಂಚಾದು ದುಂಬು ನಮ್ಮ ಶಾರ್ಟ್ಸ್ ನೆಟ್ ಪಾಡೊಂದಿತ್ತೆ ಯೂಟ್ಯೂಬ್ಡು. ಸೊ ಇತ್ತೆ ಶಾರ್ಟ್ಸ್ ಆಯ್ತು ಪಾಡೊಂದಿಜ್ಜೆ ಅಂಚಾದು ಇನ್ಸ್ಟಾಗ್ರಾಮ್ಡ್ ಪಾಡೊಂದುಲ್ಲೆ ಇನ್ಸ್ಟಾಗ್ರಾಮ್ನ ಚೆಕ್ಔಟ್ ಮಂತಿತ್ತು ಜಡ ಪ್ಲೀಸ್ ಚೆಕ್ಔಟ್ ಮನ್ಪ್ಲೆ. ಗಾಯ್ಸ್ ಯಾನಿನಿತ ವೀಡಿಯೋ ಡೇಗೆ ಏನು ಮಂತಂದುಲ್ಲೆ. ಸೊ ನೆಕ್ಸ್ಟ್ ಲಾಗಡ್ ತಿಕ್ವೆ. ಟಾಟಾ ಬಾಯ್.